ಹಾಯ್ ನಮಸ್ತೆ ಮಾತೆರ್ಲ ಎಂಚೊಲ್ಲರು ಇಂತ ವಿಡಿಯೋ ನಮ್ಮ ನಾಲ್ಕಂತಾಯ ದೈವದ ಬಗ್ಗೆ ತಿಳಿಯೋಣ. ವಿಶೇಷವಾದ ಸಜಿಪಾದ ಇತಿಹಾಸ ಪ್ರಸಿದ್ಧ ನಾಲ್ಕಂತಾಯ ದೈವದ ವರ್ಷಾವಧಿ ನೇಮಡು ಸಾರ್ಥ ಒಂಜಿ ಪಾಲದ ಅನಿನು ಧರಿಸಿದ ದೈವದ ನೇಮ ನಡಪುಣು ಇಂದು ಸಜಿಪನಾಡು ನಾಲ್ಕಂತಾಯ ಮೆಚ್ಚಿದ ವಿಶೇಷ ಅಂದೇ ಪನೋಲಿ ಅಂಚಾಣ ಬಲೆ ನಾಲ್ಕಂತಾಯ ದೈವದ ಮೂಲ ಚರಿತ್ರದ ಬಗ್ಗೆ ತಿಳಿಯೋನ್ಗ. ಒಟ್ಟಿಗೆ ಸಜಿಪನಾಡುದ ನಾಲ್ಕಂತಾಯ ಕ್ಷೇತ್ರದ ಬಗ್ಗೆ ಎಲ್ಲ ಚೂರು ತಿಳಿಯೋನ್ಗ. 5 ಮುನಿಕ್ಲು ಈ ಚಾನಲ್ಗೆ ಫಸ್ಟ್ ಈ ದೈವದ ಹಿನ್ನೆಲೆಗೆ ಸಂಬಂಧಪಟ್ಟಿಲೆಕ ಉತ್ತರ ಭಾರತಡ್ ಅರಳುನಂಚಿನ ಕೇದಗೆ ಪೂ ಬೊಕ್ಕ ಪರಿಮಳ ಇಪ್ಪುನ ಮಲ್ಲಿಗೇಡು ಈ ದೈವದ ಜನನ ಆಣ ಪಂದು ಪನ್ಪೇರು. ನಾಲ್ಕಂತಾಯ ದೈವನು ದೇವಿನ ಅಂಶ ಪಂದಲ ಪನ್ಪೇರು. ಸಾರತ್ತನೂದು ವರ್ಷದ ದುಂಬೆ ಈ ದೈವ ಐತ ಸಾರರ್ದಲ ಜಾಸ್ತಿ ಗಂಡುಗನದೊಟ್ಟಿಗೆ ಕೂಡೊಂದು ಉತ್ತರ ರಾಜ್ಯರ್ದು ಸಜಿಪಾದ ಮಾಗನಿಗೆ ಬತ್ತದ ನೆಲೆಯಾಣ ಪಂದು ಪನ್ಪೇರು. ಸಜಿಪನಾಡುದ ನಾಲ್ಕಂತಾಯ ದೈವದ ಪೊರ್ಲುದ ಜಾತ್ರೆನೆ ಬಿಸು ಜಾತ್ರೆ ಪಂದು ಪನ್ಪೇರು. ಮುಲ್ತ ದೈವದ ಮುಗ ತುಯ್ಯರೆ ಬಾರಿ ಪೊರ್ಲು ಬಾರಿ ಅಪರೂಪದ ನಾಲ್ಕಂತಾಯಿ ಅಪ್ಪೆನ ಪೊರ್ಲುದ ಮುಗ ಮುಲ್ತಾವು. ನನ ನಾಲ್ಕಂತಾಯಿ ದೈವಗ ಬೊಕ್ಕ ಕುರಿಯಡಿತಾಯಿ ದೈವಗ್ಲ ಪೆಟ್ಟು ಆನಗ ತೋಡ ಕುಕ್ಕಿನಾರ್ ಬತ್ತದು ಆ ಪೆಟ್ಟನು ಉಂತಾದೇರು. ಅಪಗ ಕುರಿಯಡಿತಾಯಿ ದೈವದ ಸೊಂಟಗ್ ತೋಡ ಕುಕ್ಕಿನಾರ್ ತುರ್ತನೇರ್ದಾದ್ ನಾಲ್ಕಂತಾಯ ದೈವ ಅಪಗ ಜೋಗ ಆಯಿ ಕೂಡ್ಲೆ ಸೊಂಟದ ತಿರ್ತೆ ಬಲ ಇಜ್ಜಂದೆ ಆಪುಂಡು. ಅಂಚಾದ್ ಈ ದೈವದ ನೇಮ ಬಂಡಿಡೆ ನಡಪುಂಡು. ನನ ನಾಲ್ಕಂತಾಯ ದೈವ ಮನಿಪುಜಿ ದಾಯಿಗ್ ಪಂಡ ದೈವದ ನಾಲೈನು ತುಂಡು ಮಲ್ತದೇರಂದು ಪನ್ಪೇರು. ಐಕೋಸ್ಕರ ಈ ದೈವ ಮನಿಪುಜಿ. ನನ್ನ ಪನುಲು ಬೈಲ್ದ ಅಪ್ಪೆ ಕಲ್ಲುಟ್ಟಿನ ಬಂಡಾರಗ ಬತ್ತಿನ ಮಾತಾ ಪನವುಲ್ನ ನಾಲ್ಕಂತಾಯ ದೇವಸ್ಥಾನದ ಎಡ್ಡೆಪ್ಪುದ ಬುಲಿಚಿಲಿಗಾದ ಉಪಯೋಗ ಆಪುಂಡು. ಇದು ಪನುಲು ಬೈಲ್ದ ಕಲ್ಲುಟ್ಟಿ ಬೊಕ್ಕ ನಾಲ್ಕಂತಾಯ ದೈವದ ಒಪ್ಪಂದ ಪಂದು ತೆರಿನಕಲು ಪನ್ಪೇರು ಪಂಡ ಹಿರಿಯಕಲು ಪನ್ಪೇರು. ನನ್ನ ಸಜಿಪನಾಡು ನಾಲ್ಕಂತಾಯ ದೇವಸ್ಥಾನಡ್ ಪ್ರಧಾನ ದೈವ ಆಯ್ನ ನಾಲ್ಕಂತಾಯ ದೈವದ ನೇಮದೊಟ್ಟಿಗೆ ದೈವಂಗಳುಗಳಾಯ್ನ ಮಿಗ್ಗೆ ಪಲಯ ದೈವಲೆಗಳ ನೇಮ ನಡಪುಂಡು. ನಾಲ್ಕಂತಾಯ ದೈವಗ್ ಸಾರತ್ತೊಂಜಿ ಪಾಲದ ಅನಿ ಆಂಡ ದೈವಂಗಳಿಗೆ ಸಿರಿಮುಡಿ ಇಪ್ಪುಂಡು. ಸಾರತ್ತೊಂಜಿ ಪಾಲದ ಅನಿ ಅಂಚನೆ ಜಕ್ಕೆಲ್ದ ಅನಿಲ ನೆಲಕ ಮುಟ್ಟ ಅಗೇಲ ಇಪ್ಪುಂಡು. ಇಂದು ಮುಲ್ತ ನಾಲ್ಕಂತಾಯ ದೈವದ ವಿಶೇಷತೆಂದು ಪನುಲಿ ಮುಲ್ಪ ಕೆರೆ ನೇಮಲ ನಡಪುಂಡು. ಅವಲ ತುಯರೆ ಬಾರಿ ಪೊರ್ಲು ನನ ವಲಸಾರಿ ಕಂಡಗ ಜತ್ತಿ ಬೊಕ್ಕ ದೈವದ ಎದುರು ಏರ್ಲ ಅಡ್ಡ ಪೋಯರೆ ಬಲ್ಲಿ ಇಂಚ ಪೋಂಡ ಅಕ್ಲಿಗೆ ದೋಷ ತಿಕ್ಕುಂಡು ಪಂದು ಪನ್ಪೇರು. ನನ ಮೂಲು ಕೊಡಿ ಚೆಂಡು ನಡು ಚೆಂಡು ಕಡೆ ಚೆಂಡು ಎಂದು ಚೆಂಡಾಟಲ ನಡಪುಡು. ಪೊಳಲಿ ಚೆಂಡಿಡ್ದು ಬೊಕ್ಕ ಮೂಲು ಬಯ್ಯ ಆಜಿ ಗಂಟೆ ಹಿಡ್ದು ಬೊಕ್ಕ ಒಲಸರಿಡ್ದು ದುಂಬು ಚೆಂಡು ಗೊಬ್ಬು ನಡಪುಡು. ದೈವ ಕ್ಷೇತ್ರಡ್ ಚೆಂಡು ತೂಪುನವು ಇಂದು ಒಂಜಿ ಮಾತ್ರ ಆದು ಇಪ್ಪು. ನನ ಈ ದೇವಸ್ಥಾನಗ್ ಭಕ್ತರು ನಾಲ್ಕಂತಾಯಗ ಪ್ರಿಯವಾಯಿನಂಚಿನ ಮಲ್ಲಿಗೆನ ಜಾಸ್ತಿ ಆದ ಕೊರ್ಪೇರು. ಇಂದು ನಾಲ್ಕಂತಾಯ ದೈವದ ಬಗ್ಗೆ ಚೂರು ಮಾಹಿತಿ. ವಿಡಿಯೋ ಇಷ್ಟ ಆಡ ವಿಡಿಯೋ ಗುಂಚಿ ಲೈಕ್ ಕೊರ್ಲೆ ಅಂಚಿನೇ ಚಾನಲ್ಗಳು ಒಂಜಿ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ.